तुनगे बारी लाइक तो जुन इतने शुरू करते पापा ओ ಎಂಜಾಡು ये तू बन्ने ಎಂಜಾತನು ಸೂಪರ್ ಆಗ್ತದೆ ಪಾಲ್ಗ ಹಾಯ್ ನಮಸ್ಕಾರ ಮಾತೇರೆಗ್ಲ ಎಂಚಲ್ಲಾರ್ ಪೂರ ಇನ್ನಿತ ಎಂಕಲ್ನ ರೆಸಿಪಿ ಪನ್ನೀರ್ ಕುರ್ಮಾ ವೆಜ್ ರೆಸಿಪಿ ಒಂದು ನಮ್ಮ ಚಪಾತಿ ಬೊಕ್ಕ ಪರೋಟ ಪೂರ ತಿನ್ಬಿನಂಡ ಬಾರಿ ಲಾಯ್ಕ್ ಹಾಕೊಂಡು ಇನ್ನು ಆ್ಯಕ್ಚುಲಿ ಎಂಕಲೆ ಬ್ರೇಕ್ಫಾಸ್ಟ್ಗೆ ಚಪಾತಿ ದೊಟ್ಟಿಗೂ ಪನ್ನೀರ್ ಕುರ್ಮಾ ಚಪಾತಿ ಮಾತ್ರ ರೆಡಿಮೇಡ್ ಅಂಚ ಐತೆ ಪೂರ ರೆಡಿ ಮಲ್ದ ಪನ್ನೀರ್ ಕುರ್ಮಾ ಮಲ್ಪರೆಗೆ ತೂಕ ಎಂಚ ಮಲ್ಪುನೊಂದು ಐಟವ್ರು ದುಂಬು ಏರ್ ಪೂರ ಎಂಕಲ್ನ ವೀಡಿಯೋ ಫಸ್ಟ್ ಟೈಮ್ ತಗೊಂದಿಲ್ಲರ ತನ್ನ ಚಾನಲ್ ಫಸ್ಟ್ ಟೈಮ್ ತಗೊಂದಿಲ್ಲರ ಮಾತೇರ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಕಮೆಂಟೆಡ್ ಪನ್ನೆ ವೀಡಿಯೋ ಎಂಚ ಆಪುಂಡು ಬಂದು ಅಂಚ ಬಂದು ಇನ್ನಿತ ವೀಡಿಯೋ ಶುರು ಮಲ್ಪುಗ ಎಂಚಿನ ಪನ್ನೀರ್ ಕುರ್ಮಾ ಇತ್ತೆ ಇಂಗ್ರೀಡಿಯೆಂಟ್ಸ್ ದಾದ ಪೂರ ಬೋರ್ಡನ್ ತೂಕ ಶೆಫ್ ಪನ್ಪೇರಿತ್ತೆ ಪನ್ನೀರ್ ಮಕ್ಕ ಬಟಾಣಿ ಕಡಲೆ ಕೊತ್ತಂಬರಿ ಸೊಪ್ಪು ಬಟಾಟೆ ರಡ್ಡು ಬಟಾಟೆಗೆ ತಂದ ಬೊಕ್ಕ ಟೊಮೆಟೊ ಒಂಜಿ ರಡ್ಡು ನೀರುಳ್ಳಿ ರಡ್ಡು ಕಾಯಿ ಮುಂಚಿ ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಬೊಕ್ಕ ಮಂಜಲ್ದ ಪೊಡಿ ಒಂದಿತ್ತ ಫಸ್ಟ್ ನಮಕ್ ದಾದ ಪೊಡಿ ಬಂದ ಕುಕ್ಕರ್ ಹೊಡೆದಿದ್ದು ಬೇಯ್ಪಾಡು ನೆಂಪ್ರ ಮಸ್ತ್ ಈಸಿ ರೆಸಿಪಿ ಒಂದು ದಾಲ ಬಂಗಜ್ಜಿ ರೇಲ ಮಲ್ಪಲಿ ಡೈರೆಕ್ಟ್ ಪಾಡುನ ಕುಕ್ಕರ್ಗೆ ಪೂರ ಫಸ್ಟ್ ಕುಕ್ಕರ್ ಪಾಡ್ದ ಪನ್ನೀರ್ ಪಾಡು ಬರ್ಚಿ ಪನ್ನೀರ್ ಸಪ್ರೇಟ್ ಫ್ರೈ ಮಾಡ್ಕೊಡು ನಮ್ಮ ಒಂದು ನೀರುಳ್ಳಿ ಕಟ್ ಮಲ್ಲಿನ ಟೊಮೆಟೊ ಬೊಕ್ಕ ಬಟಾಟೆ ಪೂರ ಒಟ್ಟಿಗೆ ಪಾಡ್ದು ಒಂದು ಸಿಟಿದಿ ಬೇಯನ ಮುಟ್ಟ ಆಜಿ ಸಿಟಿ ಮತ್ತೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಇದು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡಿನಿ ಅಂದಾಜು 2 ಚಮಚ ಅದು ಬೊಕ್ಕ ಮಂಜಾಲದ ಪುಡಿ ಅದು ಬೊಕ್ಕ ಒಂದು ಚಮಚ ಅಂದಾಜು 1 ಚಮಚ ಅದು ಬೊಕ್ಕ ಉಪ್ಪು ರುಚಿಗೆ ತಕ್ಕಷ್ಟು ಉಪ್ಪು ಮಸ್ತ್ ಪಾಡೋಣ ಬರ್ಚಿ ಆಯ್ತು ಬೊಕ್ಕ ನಮ್ಮ ನೀರು ಪಾಡೋಣ ನೀರು ಪಾಡು ಬೇಯರದಿ ಓಡು ಆತೆ ಸಿಂಪಲ್ ನೀರು ಪಾಡೋಣ ಆತ ನೀರೈತೆ ಡಬಲ್ ಅಳತೆ ಮಾತು ಬರ್ತದ ಬಂದ ಮುರ್ಕುನಾಥ್ ಮಸ್ತ್ ಎಲ್ಲ ಬರ್ಚಿ ಇದು ನಮ್ಮ ಒಂದಾದ ಬಾರ್ದು ನಮ್ಮ ಮುರ್ಕುನಾಥ್ ನೀರಿದ್ದು ನಾನು ಓಕೆ ಅಂಜಿ ಮೂಜಿ ನೋಡಿ ಪಾಡು ನೀರು ಕರೆಕ್ಟ್ ಅವ್ರು ಚೂರು ಮುರ್ಕೊಂಡು ಎರಡು ಚೂರು ಹೆಚ್ಚ ಪಾಡು ನಾನು ನೀರು ನಾನು ಬೇಯರ ದೀಪಿ ನಂದು ಮತ್ತೆ ಕುಕ್ಕರ್ ದೀಪ ಒಂದು 2 ದೀಪ ಒಂದಿಟ್ರ ರಪ್ಪ ಒಂದು ಹಾಕೋದು ಕುಕ್ಕರ್ ಇಲ್ಲ ಬಟಾಟೆ ಒಂದು ಪೂರ ಬೇಯರ ದೀತ ಕುಕ್ಕರ್ಡ್ ಆಯ್ತು ನಡುಟ್ಟು ನಮ್ಮ ಇತ್ತೆ ಪನ್ನೀರ್ ಒಂಚೂರು ಫ್ರೈ ಮಾಡ್ತಾನೆ ಅದೇ ಒಂಚೂರು ಬಟರ್ ಮತ್ತು ಎಣ್ಣೆ ಪಾಡ್ದು ಫ್ರೈ ಮಾಡ್ತಾವ ನೋಡು ಎಣ್ಣೆ ಚೂರು ಪಾಡ್ದ ತವಾ ಫ್ರೈ ಇತ್ತೆ ಪನ್ನೀರ್ ಕಾಯ ಮಾಡೋದ ಪನ್ನೀರ್ ಅಂತ ಕಾಯ ಬಟರ್ ಎಣ್ಣೆ ಬಕ್ಕ ಬಟರ್ ಮಿಕ್ಸ್ ಅಂತೆ ಕಲರ್ ಚೂರು ಚೇಂಜ್ ಆನ ಮುಟ್ಟ ಆಯ್ತು ಬೇಕದಲ್ಲ ಮಸಾಲದ ಪಾಡು ಇಂಚೆನೆ ಅದು ಇಂಚೆನೆ ಕೆಲವರು ಪಾಡುವಿರು ಮಸಾಲ ಪಾಡ್ಕೊಂಡು ಬೋಡು ಇದ್ದಿದೆ ಅದು ನಮ್ಮ ಸ್ಟೈಲ್ ಫಾಸ್ಟ್ ಕ್ವಿಕ್ ಆ್ಯಂಡ್ ಈಸಿ ರೆಸಿಪಿ ಚೂರು ಫ್ರೈ ಯಾವಾಗ ಫ್ರೈ ಆದ ಮತ್ತೆ ಕುಕ್ಕರ್ಡ್ ದೀತಿನೆಲ್ಲ ಬೇಯ್ತಂದೆ ಬಟಾಟೆ ಪೂರ ಅಂಚನೆ ನಮ್ಮ ಒಂದೆಲ್ಲ ಫ್ರೈ ಆದ ಪನ್ನೀರ್ ಪೂರ ಫ್ರೈ ಆದ ಇತ್ತೆ ನಾನು ಕುರ್ಮಾ ರೆಡಿ ಮಾಡ್ಕೊಳ ಎಂಚ ಅಂದ ತೂಕ ಅದ ಅಲ್ಲಿ ಪೂರ ಇತ್ತಿನ ಪೂರ ಮಸಾಲ ಮಿಕ್ಸ್ ಮಾಡ್ತಂದ ಎಂಕಲ್ಲ ಪೂರ ಅಂಚನೆ ಈಸಿ ಊರಲ್ಲ ಚಲೆ ಇಂಚ ರೆಡಿ ಆತಂದೆ ಒಂದು ಪೂರ ಬೇಯ್ತಂದೆ ಫುಲ್ ಮಿಕ್ಸ್ ಮಾಡ್ಬೋದು
ಓಕೆ ನಾನು ಆಯ್ತಾನೆ ಮಸಾಲೆ ಮಿಕ್ಸ್ నేను మసాలా పాడు మసాలా పండు ఉంది మొత్తం పౌడర్ మిక్స్ చూడు 1 చెంచా గరం మసాలా పౌడర్ ಇಷ್ಟೇ ಕೊರಿಯಾಂಡರ್ ಪೌಡರ್ ಪಡೋದು ಒಂಚೂರು 2 ಚಮಚ ಜೀರಾ ಪೌಡರ್ 1 ಸ್ಪೂನ್ ಆಯ್ತು ಶುಡ್ ಪೆಪ್ಪರ್ ಪೌಡರ್ 1 ಖಾರ ತುಪ್ಪ ಪಡೋದು ಪೂರ ಮಸಾಲ ಬಾರ್ದು ಮಿಕ್ಸ್ ಮಲ್ಪುನು ఒక కొద్ది అంతే సరి కొద్ది ಮತ್ತೆ ನಮ್ಮ ಪನ್ನೀರ್ ಪೌಡರ್ ಒಂದು ಕೊದ್ದಿ ಬರ್ತದೆ ಕೊದ್ದಿ ಬಂದಾಗ ಪನ್ನೀರ್ ಪೌಡರ್ ನೆಕ್ಸ್ಟ್ ಒಗ್ಗರಣೆ ಪಾಡನ ಅಣ್ಣೆ ಕಾತೆ ಲಾಸ್ಟ್ ಸ್ಟೆಪ್ ಈಸಿ ರೆಸಿಪಿ ಪನ್ನೀರ್ ಕುರ್ಮಾ ವೆಜ್ ಕುರ್ಮಾ ಪನ್ನೀರ್ ಪಾಡೋಲ್ಲ ಮಲ್ಪಲಿ ಪಾಡಂದಲ್ಲ ಮಲ್ಪಲಿ ಲಾಯ್ಗ ತಿಂದ್ರೆ ಬಟಾಟೆ ಬಟಾನೆ ಹಾಕೊಂಡತ ಅಂಡ್ ಆಲ್ಮೋಸ್ಟ್ ರೆಡಿ ಅಂಡ್ ನನ್ನ ಚೂರು ಅಂತ ಕೊತ್ತಂಬರಿ ಸೊಪ್ಪು ಪಾಡೋದು ಒಂಚು ಸೈಡ್ ಒಂದು ಕೊದ್ದಿ ಉಂಟು ಮುಂಚೆ ಒಂಚೂರು ಒಗ್ಗರಣೆ ದಿಗೋಡು ನಮ್ಮ ಒಗ್ಗರಣೆ ರೆಡಿ ಪಾಡ್ಗ ಬಾಯಿ ಮುಚ್ಚಿದ ಕಡೆಗೆ ರೆಡಿ ಆಗ ಮತ್ತೆ ನಮ್ಮ ಕ್ವಿಕ್ ಆ್ಯಂಡ್ ಈಸಿ ರೆಸಿಪಿ ಪನ್ನೀರ್ ಕುರ್ಮಾ ರೆಡಿ ಸವಿಯಲು ಸಿದ್ಧ ತೂಕ ನನ್ನ ಟೇಸ್ಟ್ ತೂಕ ಚಪಾತಿ ದೊಡ್ಡ ರೇಂಜ್ ಹಾಕೊಂಡೊಂದು ಮತ್ತೆ ಓ ತೂಪೆ ಯಾನ ಈರ್ ಫಸ್ಟ್ ತೂಲಿ ಈರ್ ತೂಲಿ ಎಂಚಾತಂತಲೆ ಈರ್ ತೂಲಿ ಬನ್ನಿ ಎಂಚಾತನ್ ಸೂಪರ್ ಆತಂಡೆ ಸೂಪರ್ ಆತಂಡೆ ಏರ್ ಮಲ್ದಿನ ಮತ್ತೆಮ್ಮ ಬಾಲೆಗ್ ಏರ್ ಮಲ್ದಿನಿ ಅಮ್ಮ ಮಲ್ದಿನಿ ಫೋಟೋ ತೆತ್ತೀನಿ ಅಮ್ಮ ಮಂದಿನ ಅದಕ್ಕೇನ ಮಲ್ದಿನಿ ಏನೇ ಮಲ್ದಿನಮ್ಮ ಪನ್ನೀರ್ ಕುರ್ಮಾ ದಾದೆ ಒಂದಾದೆ ಚಪಾತಿಲ ಬಾಲೆಗ್ ದಾದೆ ಬಾರಿ ಲಾಯ್ಕ್ ಆತಂಗೆ ಟೇಸ್ಟ್ ತೂಕ ಐತೆ ಎಂಕಲ್ಲ ತೂಪ ಎಂಚಾತನಂದು ತೂನಗ ಬಾರಿ ಲಾಯ್ಕ್ ತೋಜುನ್ ಬಾಟಲ್ ಬಚ್ಚಿ ತಿನ್ನದ ಈಗೆಲ್ಲ ತಚ್ಚಗೂ ಸೂಪರ್ ಆತನ್ಗೆ ಖಾಲಿ ಕೈ ಸೂಪರ್ ಆತನ್ ಬಂದು ತೋಚ್ಪವನ್ ತೂಕ ಟೇಸ್ಟ್ ತೂಕ ಐತೆ ಎಂಚಾತನ್ ಟೇಸ್ಟ್ ತಚ್ಚಗಿನ್ನಿಗೆ ಇದನ್ನ ಸೂಪರ್ ಆತುಂಡಿ ಲಾಯ್ಕ್ ಆತ್ನದ ಬಾರಿ ಲಾಯ್ಕ್ ಆತನ್ ಆಹಾ ಓ ಪನ್ ಬಾರಿ ಲಾಯ್ಕ್ ಆತನ್ ಮುಂದೆ ನಮ್ಮ ಮಸ್ತ್ ಫೇವ್ರೇಟ್ ಬ್ರೇಕ್ಫಾಸ್ಟ್ ಚಪಾತಿ ಕುರ್ಮಾ ಏತಲ್ಲ ತಿನ್ನೋಲಿ ಚಪಾತಿ ದೊಡ್ಡ ಟೇಸ್ಟ್ ಬಾರ್ ಲಾಯ್ಕ್ ಬೈದನ್ ಬಾರಿ ಲಾಯ್ಕ್ ಆತನ್ ತಚ್ಚುಗಳು ಇಷ್ಟ ಹಂಗೆ ಅದೇ ಮಗ ಅಂದೆ ಶೋಕಾತನೆ ನಿಕಲ್ಲವರ ಟ್ರೈ ಮಲ್ತು ತೂಲೆ ಒಂದು ಬಾರಿ ಲಾಯ್ಕ್ ಆಪುನ್ ಮಸ್ತ್ ಬೇಗ ಆಪಿನ ರೆಸಿಪಿ ಇಲ್ಲ ಬಕ್ಕೊಂದು ಚಪಾತಿ ಬೊಕ್ಕ ಪರೋಟೋ ದಟ್ಟುಡು ಬಾರಿ ಲಾಯ್ಕ್ ಆಪುನ್ ತಿನ್ರಾಗ ಒಂಚಂಡ ನನ್ನ ಏನಿತ್ತ ವೀಡಿಯೋ ಇಡಿಯೋಗೆ ಹೆಣ್ಣು ಮಲ್ಪ ನಾನು ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಅದ ಮುಟ್ಟ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಕಮೆಂಟ್ ಮಲ್ತದಲ್ಲ ಪನ್ನೆ ಏನು ಚಾತನ್ ಬಂದು ವೀಡಿಯೋ ಪೂರ ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಅದ ಮುಟ್ಟ ಇತ್ತೆ ಬನ್ನೆ ಅದ ಮುಟ್ಟ ದಾದಿ ತಚ್ಚು ಬಾಯ್ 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 ಬಾಯ್